ಎನ್ನ ಸಬ್ಸ್ಕ್ರೈಬರ್ ಗೆ ದಿಕ್ಕು ಕೋಯಿಲು ಮೇರೆ ನೇಬರ್ ಪೂಜಿ ಮಾರೆ ಕಜಿಪ್ ಮಗ್ಗು ನಂದ ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ಯಾನು ದೂರ ಪೋಂದುಲ್ಲೆ ಪಂಡ ಯಾನಿನಿ ಉಪ್ಪಿನಂಗಡಿದ ಶ್ರೀರಾಮ್ ಶಾಲೆಗೆ ಪೋಂದುಲ್ಲೆ. ಅವಲಿನಿ ಸ್ಕೂಲ್ ಡೇ ಅಂಚ ಆಂಟಿನ ಮಗಳು ಅವಲೇ ಪೋಪುನಿ ಸ್ಕೂಲ್ಗೂ ಅಂಚ ಸ್ಕೂಲ್ ಡೇ ಬೋದಿತ್ತೆ. ಸ್ಕೂಲ್ ಡೇದ ಪ್ರೋಗ್ರಾಮ್ ಮಸ್ತ್ ಸೋಕಾದಿತ್ತುಂಡು. ಐಬುಕ್ಕ ಅಲ್ಪದ ಸ್ಟೂಡೆಂಟ್ಸ್ ಎನ್ನ ಸಬ್ಸ್ಕ್ರೈಬರ್ ನಕ್ಲು ಕೆಲವು ಜನ ತಿಕ್ಕದಿತ್ತೇರೆ ಎಂಕ್ ನನ್ನ ಫ್ಯಾನ್ಸ್ ಅಲ್ಲ ನೀವು ಸ್ಟೂಡೆಂಟ್ಸ್ 10th ಅಲ್ಲ ಎಲ್ಲರೂ. ಆಲ್ ದ ಬೆಸ್ಟ್, ಚೆನ್ನಾಗಿ ಓದಿ ಆಯ್ತಾ. ಥ್ಯಾಂಕ್ ಯು. ವಿಡಿಯೋ ನೋಡ್ತಾ ಇರಿ, ಕೇಳುದಿಲ್ಲ. ಬಾಯ್. ಮಿತ್ತು ಪೂರಲ್ಲ ಜೋಕುಲು ಪೂರ ಜೋಕುಲು. ಶ್ರೀರಾಮ ಶಾಲೆ ಉಪ್ಪಿನಂಗಡಿ ನಮ್ಮ ಶಾಲಾ ವಾರ್ಷಿಕೋತ್ಸವ ಕಾರ್ಯ सीट देता नहीं यान देत करनी. हाँ हाँ व्लॉग बुट्रे पे जाता. आइसक्रीम देते करने का यूट्यूब द पेमेंट के नंदर लेंदे. ओल्ड स्टूडेंटा बोलता. हाँ मैं भारत स्टूडेंट अंदा. ಏನ ಸಬ್ಸ್ಕ್ರೈಬರ್ ಗೆ ಬೋಲೆ ನಿಕ್ನಾ ಇದೆ ಸ್ಟಾರ್ಟ್ ಅಪ್ ಜಾ. ಆಲ್ ದ ಬೆಸ್ಟ್, ಆಲ್ ದ ಬೆಸ್ಟ್. ಬಾಯ್ ಬಾಯ್ ಬಾಯ್. ಹಾಯ್, ನಾನು ಇಲ್ಲಾಗ ಬೈದೆ ಗಮ್ಮತ್ ಮಂತ್ ಬಂದಿದ್ದೆ. ಈಗ ನೀನು ಇಲ್ಲಿ ಬಾ ನೋಲೊಂದು ಪಿನಂಗಡಿ ಕಾಯ್ತದ ಅವ್ ಗೊತ್ತಿಜ ಯೊಬ್ಬ ಇಲ್ಲಿ ಸೋಕೊಂಡು. ಓ ಇದು ಯಕ್ಷಗಾನ ಅಂತಾನಾ? ಯಾಲ 4 ಸರ್ತಿ ಮಲ್ತದೆ ಯಕ್ಷಗಾನ. ಹಾ ಅವ ಅಮ್ಮನ 15 ಸರ್ತಿ ಜೋರ್ ಪಾನ ಇಲ್ಲಡ ಬತ್ತಿನ ಪಾಪನ ತೈ ಅನ್ನೇನಾ ಮೆಗ್ಗೆನಾ ಅವಿಯಾ
ಅಂತ ಯಾವ ಈತು ಅಂದ ಮೀನು ಸೋಕುಂಡು ಆನ ಪೊನ್ ನಾವು ಪಜ್ಜಿಡೆ ಚಾದಿಲ ಹಾರ್ಪೆ నీకు మంతర కష్టపడినత చాపురా ఇది కచ్చిపుగు ఐటి కడిపిన గ్రైండర్డు ಕಲ್ಲಡ್ ಒಂದು ಟೇಸ್ಟ್ ಹಾಕೋನಂದ ಮಂಗೆ ಪುರ ಸಾಂಕದೆ ನಮ್ಮ ಬೇರೆ ಹೊತ್ತಿರ್ಬೋಯ್ರು ದಾದ ಜ್ಯೂಸ್ ಮಲ್ತದ ಕೋರೋಡಿಯಾ ಈ ಕೋರಿ ಕಚ್ಚಿಪು ಅನ್ಪೆ ಬಂತೀನಿ ಅಮ್ಮ ಕಡೆದು ಹೊರನೆ ನತ್ತು ಕಚ್ಚಿಪು ಕಡೆಯರ ಬಾರ್ದು ಪೋತೇರು ಈ ಕಚ್ಚಿಪ ಅನ್ಪುನ ಹೇಗೆ ಮೊಬೈಲ್ ಹೊತ್ತು ಮಂಗೆ ಗಿಡ ಪರಿಪೋಯ್ ಕಚ್ಚಿಪ ಅನ್ಪುನ ಮೋನೇನಾ ಬೇನೆ ಕಚ್ಚಿಪ ಅನ್ಪುನ ಏಪಲ ಕೋರ್ದ ಕಚ್ಪೂರ ಮರ್ಯಾದೆ ಹೊರ್ತೇರ್ ನಿಕ್ಕ ಕೋಯಿಲು ಬೇರೆ ಬರ್ಪುಜಿ ಮಾರ ಕಜಿಪ್ ಮಂದು ನಂದ ಏತ್ ಸರ್ತಿ ರುಂಬೋಡ್ಗೆ ಬೆಲೆ ಯಬ್ಬಾ ಕಜ್ಮಾನ್ ಪೇರೆ ಕಲ್ಪವೇರು ಅದೇ ಎಣ್ಣೆ ಎತ್ತು ಕೂತ್ವ ಕಾಯ್ದನಯ್ಯ ಗೋರಿ ಬುಡಾದನ್ನ ಎಕ್ಕಡ ಕಾಯ್ದನು ಕಾಲ್ಡ್ ಬಾತೇರು ಯಬ್ಬೋ ಒಂಜಿ ನಾಯಿಗೆ ಎಷ್ಟು ರೂಪಾಯಿ ತುಚ್ಚು ಜತ ಅಗ್ಗಿಂಡ ಕುಕರು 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 ಅಂದ ಅತ್ತವು ಎಲ್ಲಿ ಅನ್ನೇನ ಅತ್ ವರ್ಷ ಅಂಡ ತಿಂಗಳ ಪೆಡಿಗ್ರಿ ಉಂಡು ಪಾಡುವ ನೈಕ್ ಒನಸ್ ಅಂದ ಐನಿ ಪತ್ತೆರ ಪುರ ಬುಡ್ಪು ಜನ ದಾದಾ ಪೆರ್ಚಿ ರಾಕಿ ಬರ್ಪಾನ ಎನ್ನೊಟ್ಟಿಗೆ ಬರ್ಪಾ ಎನ್ನೊಟ್ಟಿಗೆ ಬರ್ಪಾನ ಹೋಯ್ ಬರ್ಪಾ
వీడియో కాల్ లేరు అండి కోరి కచ్చిపో ಗೊತ್ತುಂಡದ ದಿಯರ ಬ್ಲಾಗ್ ಬರ್ಪ ಪೋ ಎಡ್ಡ ಅಂಗಿ ಬಾಡೊಂದಲ್ಲ ಇತ್ತದಲ್ಲಿ ರಪ್ಪ ಅಂಗಿ ಬಾಡ್ನೆ ಇಂದು ವಿಡಿಯೋ ಮನ್ಪೆ ಹಾ ಇತ್ತೆ ಸೋಕ್ತೋಜ್ವ ಏಕಡ್ ಸಿಯರ ಬೇದಿಜಿ ರಾಕಿ ಕ್ಯಾಚ್ ಬರ್ತನೆ ಇದ್ದಿದ್ದು ಕೊಂಜಿನ ಆಯ್ತು ನಶಿತ್ ನಿರ್ಪಂದುಲ ನಮ್ಮ ಅವ್ರ ಕೆಬಿ ವರ್ಷ 20 ವರ್ಷ ಅವು ಏನೇನು ಅಭ್ಯಾಸ ಇರು ವರ್ಷ ಈ ಒಂಜಿ ತಿಂಗಳು ನಾನು ಅಂತಾರ ಬಾಲಿಪ್ನ ದೂರ ಬೊಕ್ಕ ಗೊತ್ತಾಗದು ಅವ ಇತ್ತೆಲ್ಲ ಅಂಚೆನೆ ಅದೇ ಬಸ್ ಗೊತ್ತಾಗುದು ಬರ್ತದೆ ಗೊತ್ತಾಗ ಮುಖ ಪ್ರಾಯ ಜಾಸ್ತಿ ಆಗ್ಲಿಕ್ಕೆ ಬೇಗ ಬೇಗ ಇತ್ತೆ ಇತ್ತೆ ಮಾರಾಪುಂಡದ ಪತ್ತು ಗಂಟೆ ಲಕ್ಕೋನ ಕಾಲೇಜ್ ಬೋಯ್ ಗೊತ್ತಾಗ ಪಾಠ ನಾನು ನೆನಪಾಬಡ ರಾಕಿ ಹರ್ಷಿತ್ ರಾಗಿ ರಾಗಿ ಇಲೆಪ್ಪುಗೆ ಕುಳ್ಳು ಬನ್ನಿತ್ತು ನೆಟ್ಟು ಕುಲಾಯ್ತು ನಾಯಿ ಕುಳ್ಳು ಸಾ ರಾಕಿ ಬರ್ತಾನೆ ನನ್ನೊಟ್ಟಿಗೆ ಬರ ಮುಳ್ಕುಳು ಮುಳು ಬರ್ತು ಮಿತ್ತು ಉಟ್ಬೇ ಸಾಲೆ ಉಟು ಈಗ ಬರ್ತೀರಾ ಆಪುಜಿಯ ಇದೇನು ಬರ್ತದೆ ಈಗ ಬರೀರ ಆಪುಜಿ ಗೊತ್ತಂಡ ನೀನು ಕುಳ್ಳುಂಡು ಕಲ್ಪಡುಂಬೆ ಬರ್ತಾರೆ ಏನಕ್ಕೆ ಬಲ್ಲ ಪೊಯ್ ನಾನು ತಗೋಪೆ ನಾನು ಬೇರೆ ಸೋಕ್ ಸಾಂಗ್ಪೆ ನಾಯಿ ಸಾಂಗಿರ್ ಗೊತ್ತಿದ್ದೀಯ ಈ ಉಂಪು ಬಾಡೋಣ ಅಮ್ಮ ಬಾಡ್ನತ ಅವರ ಮನಸ್ಸಾನ ಮಾಡುವೆ ಓರಿಂಡ ಒಲ್ಲ ಬಟ್ಟಾಳ್ಳು ಚಿನ್ನ ಬಾಜಿ ಕೊಡ್ತೀನಿ ಕಿಸ್ಕೊರ್ರೆಜ್ಜಿ ಗೊತ್ತಾನದ ಕುಳ್ಳುಬೆ ಹರ್ಷಿತ್ ಕಜಿಪ್ ಮಂಕಿನ ಕೋದ ಕಜಿಪು ಎಡ್ಡಾತನು ಇಜ್ಜಿ ಕರೆಕ್ಟ್ ಆತನು ಪೊಸತ್ತ ಸೇಮೆದ ಮನೆ ಏತ್ ಕೊರಿಯಾರ್ ಆಜಿರ್ ಪೈಗೆ ಹೆಂಗ್ ಓಡಿತಂದೆ ఏ పల సేమే దడ్డేనే మన్పోదు పోపేనా బాయ్ ಬರ್ಪ ಆಂಟಿ